ಸೊ ಇನಿ ನಮ್ಮ ಜೈ ಸಿನಿಮಾ ವರ್ಲ್ಡ್ ವೈಡ್ ರಿಲೀಸ್ ಆಗುന്നുണ്ട്. ಸೊ ಇಡಮಟ್ಟ ಪ್ರೀಮಿಯರ್ಸ್ ಸುಮಾರು ರೆಸ್ಪಾನ್ಸ್ ಬರ್ತದೆ, ಸುಮಾರು ಕರೆಕ್ಟ್ ರಿಲೀಸ್ ಆಂಡ್. ಸೊ ಆಕ್ಚುಯಲ್ ಸಿನಿಮಾ ಇನಿ ರಿಲೀಸ್ ಪಣ ಇನಿತ ಡೇ ಇಸ್ ವೆರಿ ವೆರಿ ಇಂಪಾರ್ಟೆಂಟ್. ಬಾರಿ ಖುಷಿ ದಾದ ಪಣ ತುಳು ಸಿನಿಮಾ ರಂಗಡ್ ನಮಗೆ ಬರ ಶುಕ್ರವಾರ ಜನ ಕಮ್ಮಿ ವಾರ್ಪೇರು, ಬಟ್ ನಮಗೆ ಆಲ್ರೆಡಿ 17 ಶೋ ಫಾಸ್ಟ್ ಫಿಲ್ಲಿಂಗ್ ಅಂಡ್ ಸೋಲ್ಡ್ ಔಟ್ ಆಗ್ತದೆ. ಸೊ ವಿ ಆರ್ ರಿಯಲಿ ಹ್ಯಾಪಿ. ಈ ಸಿನಿಮಾಡ್ ಸುರೇಶ್ ಶೆಟ್ಟಿ ಮಲ್ಗಿನ ಸಹಕಾರ ಅದಕ್ಕೂ ಆರು ಬಲ್ಲ ಕೊರಪುನಂಚಿನ ಜನಕ್ಕೂ ರಿಯಾಕ್ಷನ್ ಅದಪ್ಪ. ಐ ಆಮ್ ರಿಯಲಿ ಹ್ಯಾಪಿ ಫಾರ್ ದ್ಯಾಟ್. ತುಳು ಸಿನಿಮಾ ಫಸ್ಟ್ ಡೇ ಮಲ್ಲ ಮಟ್ಟಿಗೆ ರಿಲೀಸ್ ಆಗೋದು ಎನ್ನ ಮಾತ್ರ ಪ್ರತಿಯೊಂದು ತುಳು ಮೇಕರ್ ಅಲ್ಲಿ ಆಸೆ ಉಪ್ಪುಡು. ಸೊ 7 ಕಂಟ್ರಿ ರಿಲೀಸ್ ಆಗೋದುಂಟು. ಒಂದೇ ದಿನ 1,000 ಇರುವ ಶೋ ಉಂಟು. ಇಟ್ಸ್ ಅ ರೆಕಾರ್ಡ್. ಸೊ ತುಳು ಸಿನಿಮಾದ ಇಂಚಿನ ದಿನ ಬೈ ದಿನ ಮಸ್ತ್ ಖುಷಿ ಆಗ್ಬಿಡು. ಆನ ಇಟ್ ಇಸ್ ಜಸ್ಟ್ ಅ ಬಿಗಿನಿಂಗ್, ಒಂದು ಶುರು ಮಾತ್ರ. ಸೊ ನನ್ನ ನಿಕ್ಲ ಕೈಟ್ ಉಪ್ಪುನು ನನ್ನ ಎಂಕ್ಲ ದಾಲ ಮಲ್ಪೇರೆ ಸಿನಿಮಾ ಮಲ್ತದಾತಂದ್ರೆ ಎಂಕ್ಲ ಶಕ್ತಿ ಮೀರಿದ ಪ್ರಮೋಷನ್ ಮಲ್ತಾತಂದ್ರೆ ನನ್ನ ನಿಕ್ಲ ಕೈಟ್ ಉಪ್ಪುನು. ಎಡ್ಡ ಸಿನಿಮಾನ ಗೆಂದಾವರ ಅದು ಆ ಲೆವೆಲ್ಗೆ ಮುಟ್ಟವರ ನಿಕ್ಲ ಕೈಟ್ ಉಪ್ಪುನ ಅಂಚಿನ ಒಂದು ಜವಾಬ್ದಾರಿ ದಯಮಾಡ್ತದೆ. ಒಂದು 2-3 ದಿನ ಸಿನಿಮಾ ತೂಪ್ಲಾಗ ಪ್ಲೇ. ಥ್ಯಾಂಕ್ ಯು ಸೋ ಮಚ್.